ತುಳುವ ಬಂಧುಲಿಗೆ ನಮಸ್ಕಾರ. ಉಪ್ಪು ಪುಳಿ ಖಾರ ಯೂಟ್ಯೂಬ್ ಚಾನೆಲ್ಗೆ ನಿಕ್ಲಿಗೆ ಮಾತರೆಗ್ಲ ಸ್ವಾಗತ. ಮಸ್ತ್ ಜನ ಎಂಡ ಕಡ್ಲೆ ಮನೋಲಿದ ರೆಸಿಪಿ ಪಂದ್ ಕೊರ್ಲಿ ಎಂದು ಪಂದಿತ್ತೇರು. ಸೊ ಇನಿ ಕಡ್ಲೆ ಮನೋಲಿ ಎಂಚ ಮನ್ಪುನೊಂದು ಅವಲ ಊದ ಸ್ಟೈಲ್ ಎಂಚ ಮನ್ಪುನೊಂದು ಯಾ ನಿಕ್ಲಿಗೆ ಪಂದ್ ಕೊರ್ಪೆ. ಐಡ್ ದುಂಬು ಏರು ಮಾತ ಎನ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಂತಿಜ್ಜರ ಇನಿ ಎನ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಂತ್ಲಿ ಅಂಚನಿ ಎನ್ನ ರೆಸಿಪಿಲನ್ನ ಶೇರ್ ಮಂತ್ಲಿ ಲೈಕ್ ಮಂತ್ಲಿ ಬೊಕ್ಕ ಕಮೆಂಟ್ ಮಂತ್ಲಿ. ಅಪಂಡ ಕಡ್ಲೆ ಮನೋಲಿ ಸುಕ್ಕ ಅತನ ಕಡ್ಲೆ ಮನೋಲಿ ಆಜಾದಿನಿ ಎಂಚ ಮನ್ಪುನೊಂದು ಕತೆ. ಸೊ ಯಾನ್ ಮುಲ್ಪ ಒಂಜಿ ಕಪ್ ದಾತ ಕಪ್ಪು ಕಡ್ಲೆ ದೆತ್ತೊಂದೆ. ಒಂಜಿ ಕಪ್ ದಾತ ಕಪ್ಪು ಕಡ್ಲೆನ ನೀರಿಡು ಬೊದಲ್ರ ಪಾಡುಡು. ಯಾನು ಓವರ್ ನೈಟ್ ಬೊದಲ್ರ ಪಾಡ್ದೆ ಒಂಜಿ ಮಿನಿಮಮ್ 4-5 ಗಂಟೆ ನೀರಿಡು ಬೊದಲುಡು. ಸೊ ಅಂಚ ಬೊದಲ್ನ ಕಡ್ಲೆನ ಎಡ್ಡೆಡು ದೆಕ್ಕೊಂದು ಒಂದು ನೀರು ಅರಿತದ ದೀವೊಂದೆ ಇತಂದೆ ನಮ ಕುಕ್ಕರ್ಡ್ ಬೇಯ್ಪಾಗ. ಸೊ ಕುಕ್ಕರ್ಡ್ ಬೊದಲ್ತ ದೀನ ಕಡ್ಲೆನ್ ಪಾಡೊಂದು ಕಪ್ಪು ಕಡ್ಲೆನ್ ಪಾಡೊಂದು ಐಕ್ ಮುರ್ಕು ನಾತ್ ನೀರು ಮಸ್ತ್ ನೀರು ಪಾಡೋನೊಚ್ಚಿ ಮುರ್ಕು ನಾತ್ ನೀರು ಪಾಡೊಂದು ಕುಕ್ಕರ್ಡ್ ಒಂಜಿ 3 ವಿಸಿಲ್ ಬೇಯರದಿಕ್ಕ. ನೆಕ್ ಬೊಲ್ದು ಕಡ್ಲೆ ಪಂಡ ಚೆನ್ನ ಅಂದೆಂಚಿನ ಪನ್ಪ ಕಬೂಲಿ ಚೆನ್ನ ಅಂದ್ ಅವಲ ಯೂಸ್ ಮನ್ಪೊನಲ್ಲಿ. ಬಟ್ ನಮ್ಮ ಟಿಪಿಕಲ್ ಕುಡ್ಲದ ಸ್ಟೈಲ್ ಇಜಿಂದ ನಮ್ಮ ಊರ್ದ ಸ್ಟೈಲ್ ಇಡ್ ಮನ್ಪುನಾಂಡ ನಮ್ಮ ಕಪ್ಪು ಕಡ್ಲೆನ ಜಾಸ್ತಿ ಅದು ಯೂಸ್ ಮನ್ಪ. ಸೊ ನೆಕ್ಕಿತ್ತೆ ಅದ ಏತ್ ಮುರ್ಕೆರೆ ಬೊಡ್ತಿನಾತ್ ನೀರು ಪಾಡೊಂದು ಐಕೊಂಚೂರು ಉಪ್ಪುಲ ಪಾಡೊನ್ಲೆ. ಸೊ ಬೇಯ್ನಾಗ ಕಡ್ಲೆಗೆ ಒಂಚೂರು ಉಪ್ಪು ಪಾಡೊಂದು ಅವೆನ ಕುಕ್ಕರ್ ಮುಚ್ಚಿದ 3 ವಿಸಿಲ್ ಬೇಯರೆ ದೀಪೆ. ಸೊ ಒಂಜಿ ಬಣಲೆಡ್ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ ತಾರದೆಣ್ಣೆ ದೆತ್ತೊಂದು ಐಕ್ ಒಂಜಿ 1/4 ಟೀ ಸ್ಪೂನ್ ದಾತ ಮೆಂತೆ 1/4 ಟೀ ಸ್ಪೂನ್ನ ಬೊಡ್ಚಿ ಒಂಚೂರು ಕಮ್ಮಿ. ಸೊ ಒಂಜಿ ಪತ್ತರಿ ಮೆಂತೆ, 1 ಟೇಬಲ್ ಸ್ಪೂನ್ ದಾತ ಕೊತ್ತಂಬರಿ ಬೀಜ, ಒಂದೇನು ಒಂಚೂರು ಎಣ್ಣೆ ಹಿಡಿದು ಪೊತ್ಪೊನಗ ಐಬೊಕ್ಕ ನೆಕ್ ಒಂಜಿ 10 ಎಸಳು ಬೇಸೊಪ್ಪು ಇದೆಲ್ಲ ಒಂಚೂರು ಬೆಚ್ಚ ಮಂತೊನಗ ಆಯ್ಬೊಕ್ಕ ನೆಕ್ ಒಂಜಿ ಎಲ್ಯ ಸ್ಪೂನ್ ಇಜಿನ ಒಂಜಿ ಅರ್ಧ ಟೀ ಸ್ಪೂನ್ ಅಂತ ಪನ್ನಲಿ ಅರ್ಧ ಟೀ ಸ್ಪೂನ್ ದಾತ್ ಜೀರಿಗೆ ಇದೆಲ್ಲ ಪಾಡೊಂದು ಒಂದೇನು ಒಂಚೂರು ಪೊತ್ಪೊನಗ ಐಬೊಕ್ಕ ಅವೇನ ಸಪ್ರೇಟ್ ದೆತ್ತದೀಕ. ಸೊ ಯಾನ ಮನೋಲಿನ ಸಪ್ರೇಟ್ ಆದ ಬೇಯ್ಪವನೊಜ್ಜಿ ಯಾನಂದೇನು ಒಗ್ಗರಣೆಗೆ ಪಾದ ಬೇಯ್ಪವನು ಅಂಚೆ ಎತ್ತವೆ ಬಣಲೆಡ್ ಒಂಜಿ 2 ಟೀ ಸ್ಪೂನ್ ದಾತ ತಾರದೆಣ್ಣೆ ದೆತ್ತೊನ್ವೆ. ಸೊ ಆ ತಾರದೆಣ್ಣೆಡ್ ಒಗ್ಗರಣೆ ದೀದ್ ಐಕೆ ಮಣೋಲಿನ ಪಾಡ್ದು ಬೊಕ್ಕ ಮಸಾಲನ್ ಪಾಡೋದು. ಸೊ ಇತ್ತೆ 2 ಟೀ ಸ್ಪೂನ್ ದಾತ ತಾರದೆಣ್ಣೆ ದೆತ್ತೊಂದೆ ಐಕ್ 1 ಟೀ ಸ್ಪೂನ್ ದಾತ ಸಾಸೆಮಿ ಐಬೊಕ್ಕ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ ಉರುತುದ ಬೇಳೆ. ಸೊ ಸಾಸೆಮಿಲ್ಲ ಉದ್ದುದ ಬೇಳೆ ಎಲ್ಲ ಪಟ ಪಟ ಪಂದ ಐಬೊಕ್ಕ ಐಕ್ ಒಂಜಿ 4-5 ಬೆಳ್ಳುಳ್ಳಿನ ಗುದ್ದುದು ಪಾಡ್ಲೆ ಆಯ್ಬೊಕ್ಕ ಒಂಜಿ 10 ಬೇಸೊಪ್ಪುಲ ಪಾಡೊನ್ಲೆ 10 ಎಸಳು ಬೇಸೊಪ್ಪುಲ್ನ ಪಾಡೊಂದು. ಸೊ ನೆಕ್ಕಿತ್ತ ಒಂಚೂರು ಇಂಗ್ಲ ಪಾಡೋನೋಡು. ಸೊ ಇಂಗ್ ಆಪ್ಷನಲ್. ಸೊ ಕಡ್ಲೆ ಒಂಚೂರು ಗ್ಯಾಸ್ಟ್ರೈಕ್ ಆಯ್ನೆಡ್ದಾತ್ರ ಒಂಚೂರು ಇಂಗ್ ಇಜ್ಜಿಂದ ಕಡ್ಲೆ ಬೇಯ್ಪಾನಾಗ ಒಂಜಿ ತುಂಡು ಶುಂಠಿಲ ಪಾಡೋನಲ್ಲಿ ಬೋಡಾಂಡ. ಬಟ್ ಅವು ಪ್ಯೂರ್ಲಿ ಆಪ್ಷನಲ್ ನಿಕ್ಲೆ ಬೋಡಾಂಡ ಮಾತ್ರ. ಸೊ ಯಾನ್ ಮುಲ್ಪ ಒಂಚೂರು ಇಂಗ್ ಪಾಡೊಂದೆ ಒಗ್ಗರಣೆಗೆ. ಈ ಒಗ್ಗರಣೆಗೆ ನಮ್ಮ ಇತ್ತೆ ಉದ್ದೊದ್ದ 3 ದೀತಿನ ದೆಕ್ಕದು ಕ್ಲೀನ್ ಮಂತದ ಉದ್ದೊದ್ದ 3 ದೀತಿನ ಮಣೋಲಿನ ಪಾಡೋನೋಡು. ಸೊ ಯಾನ್ ಮುಲ್ಪ ಒಂಜಿ ಅರ್ಧ ಕೆಜಿ ದಾತ ಅರ್ಧ ಕೆಜಿ ಹಿಡ್ದು ಒಂಚೂರು ಕಮ್ಮಿಂಡು ಅರ್ಧ ಕೆಜಿ ದಾತ ದೆತ್ತೊನಲ್ಲಿ ನಿಕ್ಕುದು. ಸೊ ಅರ್ಧ ಕೆಜಿ ದಾತ ಮಣೋಲಿನ ಉದ್ದೊದ್ದ 3 ದೀತಿನ ಮಣೋಲಿನ ಪಾಡೋನ್ವೆ. ಸೊ ಹಿಂಗೆ ಪಾಡ್ದು ಅವಕ್ಕೆ ಒಂಜಿ ಎಡ್ಡೆ ಮಿಕ್ಸ್ ಕೊರ್ಲೆ ಅವು ಒಂಚೂರು ಎಣ್ಣೆಡೆ ಬೇಯ್ಯಾಡು ಮಣೋಲಿ. ಸೊ ಇತ್ತೆ ನೆಕ್ ಬೇಯ್ಪಾದೀತಿನ ಕಡ್ಲೆ. ಸೊ ಕಡ್ಲೆ ಬೇಯ್ಪಾಯಿನ ನೀರನ್ನ ಒಟ್ಟಿಗೆ ಪಾಡೊನ್ನೆ ಯಾನ ಮಸ್ತ್ ನೀರದಿ ಒಂದುಜ್ಜಿ. ಸೊ ಒಂಚೂರು ನೀರು ದೀತೀನಿ. ಸೊ ಅವೆನ್ ಮಾತ ಪಾಡೊನ್ನೆ ಮಸ್ತ್ ನೀರಿತ್ತನ್ನ ಒಂಚೂರು ನೀರನ್ನು ದೆತ್ತದ ಒಂಚೂರು ಮಾತ್ರ ಪಾಡೊಂಡ ಯಾವ ದಯಪಂಡ ಮುಲ್ಪ ಮಣೋಲಿ ಬೇಯರೆ ಬೇರೆ ಸಪ್ರೇಟ್ ನೀರು ಪಾಡೋನಂಚಿ ಆ ನೀರಡೆ ಅವು ಬೇಯ್ಯಾಡ. ಸೊ ನೆಕ್ಕಿತ್ತೆ ಒಡ್ತಿನಾತ್ ಉಪ್ಪುಲ ಪಾಡೊನ್ನೆ ರುಚಿಗೆ ಬೋಡಾಯ್ನಾತ್ ಉಪ್ಪು ಆಲ್ರೆಡಿ ಕಡ್ಲೆ ಬೇಯಿನಾಗ ಒಂಚೂರು ಉಪ್ಪು ಪಾಡೊಂದ. ಸೊ ಮಸ್ತ್ ಪಾಡೋನೊಚ್ಚಿ ತೂವೊಂದು ಒಂಚೂರು ಉಪ್ಪು ಪಾಡೊನ್ನೆ. ನೆಕ್ ಒಂಚೂರು ಮಂಜಲ್ದ ಪೊಡಿಲ ಪಾಡೊನ್ನೆ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ್ ಮಂಜಲ್ದ ಪೊಡಿ ಪಾಡ್ದು ಒಂಜಿ ಎಡ್ಡೆ ಮಿಕ್ಸ್ ಕೊರ್ದು
ದೆನ್ ಮುಚ್ಚಿದ ಬೇರೆದೀಗ ಒಂದು ಮಣೋಲಿಲ ಕಡಲೆ ಆಲ್ರೆಡಿ ಬೇಯ್ದನ್ನ ಮಣೋಲಿದೊಟ್ಟಿಗೆ ಒಂಚೂರು ಬೇಯ್ಪುಂಡನಲ್ಲ. ಸೊ ಅವೆಲ್ಲ ಮುಚ್ಚಿದ್ದೀದ ಬೇಯರದೀಕ ಒಂದು ಬೇಯೊಂದು ಪಡು ಇತ್ತೆ ನಮ್ಮ ಮಸಾಲ ರೆಡಿ ಮನ್ಪುಗ. ಸೊ ಪೊತ್ತು ದೀತಿನ ಸಾಮಾನ್ಲೇನ ಮಿಕ್ಸಿದ ತೊಂದೆ ಕೊತ್ತಂಬರಿ, ಜೀರಿಗೆ, ಒಂಚೂರು ಮೆಂತೆ ಬೊಕ ಬೇಸೊಪ್ಪು ಐತೊಡಿಗೆತ್ತೆ ಮುಂಚಿ ಪಾಡನೋಡು. ಸೊ ಯಾನ್ ಮುಲ್ಪ ಪೊತ್ತು ದೀತಿನ ಮುಂಚಿದೆ ತೊಂದೆ ಉದ್ದ ಮುಂಚಿ ಒಂಜಿ ಐನ್ ಬೊಕ ಒಂಜಿ ಕುದ್ಯ ಮುಂಚಿ ಖಾರ ಜಾಸ್ತಿ ಬೋಡಾಂಡ ಜಾಸ್ತಿ ಕುದ್ಯ ಮುಂಚಿಲ್ಲ ಪಾಡೊನಲ್ಲಿ. ಸೊ ಅವೆನ್ ಪಾಡೊಂದು ಆಯ್ ಬೊಕ್ಕ ಈ ಒಂದೇನು ಪೊಡಿ ಪೊಡಿ ಮಂತೊನಗ. ಸೊ ಈ ಐಟಮ್ಸ್ ಪೊತ್ತು ದೀತಿನ ಸಾಮಾನು ಬೊಕ ಮುಂಚಿನ ಪೊಡಿ ಪೊಡಿ ಮಂತೊನಗ ನೀರು ಪಾಡೊಂದು ಕಡೆ ಉಚ್ಚಿ ಡ್ರೈ ಕಡೆ ಒಡು ಮಿಕ್ ಒಂಜಿ ಗಡಿ ತಾರಾಯಿ. ಸೊ ಮೀಡಿಯಂ ತಾರಾಯಿದ ಒಂಜಿ ಗಡಿಟ್ ಮುಕ್ಕಾಲ್ ವಾಶಿ ತಾರಾಯಿನ ನೆಕ್ ಪಾಡೊಂದು. ಸೊ ಪೆರೆದೀತಿನ ತಾರಾಯಿನ ಪಾಡೊಂದು ಇದೆಲ್ಲ ಒಂಜಿ ಮಿಕ್ಸಿ ಮಂತೊಂದೆ ಪಲ್ಸ್ ಮಂತೊಂದೆ ಒಂದೊಂಜಿ ಮಸ್ತ್ ಫೈನ್ ಪೊಡಿ ಆಪುನ ಬೊರ್ಚಿ ಇಲ್ಲಿ ಈತ್ ಪೊಡಿ ಆಂಡ ಯಾವುದು ಇಂದೇನ ಸಪ್ರೇಟ್ ದೆತ್ತದಿ ಒನ್ಗ ನೆತ್ತೊಟ್ಟಿಗೆ ಕಾಲ್ವಾಶಿ ಒಂಚೂರು ತಾರಾಯಿ ಅಂಚನೆ ದೀತತೆ ಅವೆಲ್ಲ ರಡ್ಡೆಲ್ಲ ಮಿಕ್ಸ್ ಮಂತೊಂದು ದಿಯೋನೋಡು. ಒಂಚೂರು ಕಾಲ್ವಾಶಿ ತಾರಾಯಿ ಕಡೆ ಸಪ್ರೇಟ್ ದೀತತೆ ಅವೆಲ್ಲ ಒಂಚೂರು ಮಿಕ್ಸ್ ಮಂತೊಂದು. ಸೊ ಮಸಾಲ ಕಡೆನಾಗ ಒಂಜಿ ಎಲ್ಯ ತುಂಡು ಪುಳಿ ಬೋಡಾಂಡ ಪಾಡೊನೊಲಿ ಯಾನ್ ಪಾಡ್ದಿಜ್ಜು ಮುಲ್ಪ. ಸೊ ಬೋಡಿತ್ತಿನಕುಲು ಒಂಜಿ ಎಲ್ಯ ತುಂಡು ಪುಳಿ ಪಾಡೊನೊಲಿ. ಸೊ ಒಂದು ತಾರಾಯಿ ನಿಂಚ ಮಿಕ್ಸ್ ಮಂತದ ಇತ್ತೆ ನಮ್ಮ ಕಡಲೆ ಮಣ್ಣೋಲಿ ಬೇಯ್ತನ ಅಂದ ತೂಕ. ಸೊ ಕಡಲೆ ಮಣ್ಣೋಲಿ ಬೇಯಿಂಡ ಆಯ್ಬೊಕ್ಕ ಈ ಮಸಾಲನ ಈಗ ಪಾಡ್ದು ಮಿಕ್ಸ್ ಮಂತುಗ. ಸೊ ಒಂದು ಬೇಯ್ತಲು ನೆಟ್ ಒಂಚೂರು ನೀರು ಉಂಡು ಮಲ್ಲೆಜ್ಜಿ ಒಬ್ಬೊಕ್ಕ ಡ್ರೈ ಆಪುಂಡು. ಸೊ ಇತ್ತೆ ನಮ್ಮನಿಕ್ಕ ಕಡೆದೀತಿನ ಮಸಾಲನ ಪಾಡ್ದು ಮಿಕ್ಸ್ ಮಂತುಗ. ನೆಕ್ ಒಂಜಿ ಎಲ್ಯ ತುಂಡು ಬೆಲ್ಲ ಪಾಡೊಂದೆ. ಸೊ ಏನ್ ಪೊಡಿ ಬೆಲ್ಲ ಯೂಸ್ ಮಂತೊಂದೆ ಒಂಜಿ ಅರ್ಧ ಟೀ ಸ್ಪೂನ್ ದಾತ ಇಡಿ ಬೆಲ್ಲ ಅಣ್ಣ ನಿಕ್ಕಲು ಒಂಜಿ ಎಲ್ಯ ತುಂಡು ಬೆಲ್ಲ. ಸೊ ಮಸ್ತ್ ಚಿಪೆ ಮನ್ಪುಚ್ಚಿ ಚೂರು ಅದ ಒಂಚೂರು ಒಂಜಿ ಎಲ್ಯ ತುಂಡು ಬೆಲ್ಲ ಪಾಡ್ಲೆ. ಸೊ ಒಂದು ಇದು ಪಾಡ್ದಾದ ಅವೆಲ್ಲ ಎಡ್ಡ ಮಿಕ್ಸ್ ಕೊರ್ದು ಮಸಾಲ ಪಾಡ್ದು ಕಡೆದೀತಿನ ಮಸಾಲ ಡ್ರೈ ಮಸಾಲ ಇಂಚಿನ ಒಂದು ಅವೆಲ್ಲ ಪಾಡ್ದು ಎಡ್ಡೆ ಮಿಕ್ಸ್ ಕೊರ್ಕ. ಸೊ ಕಡಲೆ ಮಣ್ಣೋಲಿ ಊಡ್ರಿಡ್ ಒಂಜಿ ಫೇಮಸ್ ಆಯ್ನ ಡಿಶ್ ನಮ್ಮ ಕುಡ್ಲದಕುಲು ಮಾತ ಫಂಕ್ಷನ್ಲ ಈ ಕಡಲೆ ಮಣ್ಣೋಲಿ ಸುಕ್ಕ ಇಜಿಂದ ಕಡಲೆ ಮಣ್ಣೋಲಿ ಆಜಾದಿನ ಒಂಜಿ ಮನ್ಪ ಏಪಲ ಅಂಚನೆ ಇಂದು ಮಸ್ತ್ ಟೇಸ್ಟಿ ಆಯ್ನ ರೆಸಿಪಿ. ಸೊ ಏಪಲ ಒಣಸಗ ಒಂದು ಉಪ್ಪುಂಡೆ ಈ ಐಟಮ್. ಸೊ ಕಡಲೆ ಮಣ್ಣೋಲಿ ಸುಕ್ಕ ಎಂಚ ಮನ್ಪನೊಂದು ನಿಕ್ಲಿ ಪಂದು ಕೊಡ್ತೆ. ಸೊ ಒಂದಿತ್ತೆ ಮಸಾಲ ಪಾಡ್ದಾಯ್ ಬುಕ್ಕ ನೆನೆಡ್ಡೆ ಮಿಕ್ಸ್ ಕೊರ್ಲೆ. ಸೊ ಅವಲ ಒಂಚೂರು ಅಡೆಗೆ ಬೆಯ್ಯಡ್ ಮಸಾಲದೊಟ್ಟಿಗೆ ಕಡಲೆಲ್ಲ ಮಣ್ಣೋಡ್ಲಿಲ್ಲ ಹೋಗುಡು ಬೇಯಡ್ ಕಂಪ್ಲೀಟ್ ಆದ ನೀರು ಆಜಿ ಬೊಕ್ಕ ಫ್ಲೇಮನ್ನು ಆಫ್ ಮಾಡ್ಪುಗ. ಸೊ ನಮ್ಮ ಕಡಲೆ ಮಣ್ಣೋಲಿ ಸುಕ್ಕ ರೆಡಿ ಆತಂದು. ಸೊ ಮಸ್ತ್ ಈಸಿ ಆದ ಕಡಲೆ ಮಣ್ಣೋಲಿ ಎಂಚ ಮನ್ಪುನೊಂದು ಯಾನ್ ನಿಕ್ಲೆಕ್ ಬಂದು ಕೊಡ್ತೆ. ಸೊ ಯಾನ್ ಎಕ್ಕಡ್ ಪಣ್ಣ ಲೆಕ್ಕನೆ ಕಪ್ಪು ಕಡಲೆದ ಬದಲು ಒಳ್ಳು ಕಡಲೆಲ್ಲ ಅಥವಾ ಕಾಬೂಲಿ ಚೆನ್ನಾಗಿ ನೆಂಚಿನ ಬಂದ ಅವೆಲ್ಲ ಯೂಸ್ ಮಂತೊನೊಲಿ. ಬೊಕ್ಕ ಮಣೋಲಿನ ರೌಂಡ್ ರೌಂಡ್ ಆದಿಲ್ಲ ಕಟ್ ಮಂತೊನೊಲಿ. ಸೊ ಯಾನ್ ಸ್ವಲ್ಪ ಉದ್ದೊದ್ದ ಸ್ಲೈಸ್ ಮಂತೊಂದೆ. ಸೊ ಮಾತ ನಿಕ್ಲ ಇಷ್ಟ. ಸೊ ಒಂದು ಇತ್ತ ಕಡಲೆ ಮಣ್ಣೋಲಿ ಸುಕ್ಕ ರೆಡಿ ಆದಲು. ಸೊ ನಿಕ್ಕುಲ್ಲ ಅಂದೇನು ಟ್ರೈ ಮನ್ಪುಲೆ ಒಂದು ರೈಸ್ ಒಟ್ಟಿಗೆ ಎಡ್ಡೆ ಒಂಜಿ ಪೋಪುನಂಚಿನ ರೆಸಿಪಿ ನನಾತ ರೆಸಿಪಿ ತೊಟ್ಟಿಗೆ ಯಾನ್ ನಿಕ್ಕಲ್ ಎದುರು ಬರ್ಪೆ ಯಾನ್ ದಿಪ್ತಿರುತ್ತೆ ಇಷ್ಟತಿ ಸೊಲ್ಮೆನ್.